ಹಾಯ್ ಬಕ್ಕ ಮಾತಾಡ್ಲ ಎಂಚೋಲ್ಲಾರ ಯಾನು ಹುಷಾರುಲ್ಲೆ ಬಕ್ಕ ಮಾತಾಡ್ಲ ಕಮೆಂಟ್ ಮಲ್ದಿರಿ ಇನ್ನು 7 ಜನ ಕಮೆಂಟ್ ಮಲ್ದೇರೆ ಮತ್ತು ವೀಡಿಯೋ ಎಡ್ಡ ಆತನಂತ ಬಂತಾರೆ 8 ಮಾತ್ರ ಒಂದು ಲಕ್ಷ್ಮೀ ಪೂಜೆದ ಬಗ್ಗೆ ಕೇಂದರೆ ಬೊಕ್ಕ ಮುರಾಣಿದ ವೀಡಿಯೋಡು ಒಂದು ಕೋಡೆ ಪಾಡ್ದಿನ ವೀಡಿಯೋಗೆ 7 ಜನ ಕಮೆಂಟ್ ಮಾಡಿದ್ದಾರೆ. ಮುರಾಣಿದ ವೀಡಿಯೋಗೆ 2 ಜನ ಕಮೆಂಟ್ ಮಾಡಿದ್ದಾರೆ. ವರಿ ಪಂತೇರು ಬೆದ್ರಾದಂದತ್ತು ಒಲ್ತ ಪಾರ್ಕ್ ಅಂದು ಕೇಂದೇರ ಅವು ಬೆದ್ರ ಅಲಂಗಾರಡೆ ಪೋಂಡ ಅಲ್ಪ ಬೆದ್ರಡೆವು ಬೆದ್ರದ ಪಾರ್ಕ್ ಬೆದ್ರಡ ಬೇತೆ ಬೇತೆ ಪಾರ್ಕ್ ಉಂಡು ಉಂದು ಒಂಜಿ ಪಾರ್ಕ್ ಅಲಂಗಾರಡೆ ಪೋಡು ಆರು ಕನ್ನಡೋಡು ಕೇಂದಿರು ಎಲ್ಲಿಯ ಪಾರ್ಕ್ ಅಂತ ಕೇಳಿದ್ದಾರೆ. ಅದು ಅಲಂಗಾರಲ್ಲಿ ಹೋಗಬೇಕು, ಮೂಡಬಿದ್ರೆಯಲ್ಲಿ ಅದು ಅಂಚ ಅರೆಗೆ ತುಳು ಬರ್ಪುಜ ಇಂಚ ನಂಗೆ ಗೊತ್ತು ಜೊತೆ ಐಕೆ ಕನ್ನಡೋಡು ಪಣೀನಿ ಬೊಕ್ಕ ಲಕ್ಷ್ಮೀ ಪೂಜೆ ಅಮಾವಾಸ್ಯೆ ದಾನಿಯೇ ಮಲ್ಪುವೆರು ಮಾತೆರ್ಲ ಇತ್ತ ಒಂಜಿ ಉದಾಹರಣೆಗೆ ದುಂಬು ಪೂರ ಈ ಬಂಗಾರದ ಅಂಗಡಿದಕ್ಳು ಮಾತ್ರ ಲಕ್ಷ್ಮೀ ಪೂಜೆ ದಾನಿ ಮಲ್ತೊಂದು ಇತ್ತೇರು. ಬೇತ ಅಂಗಡಿದಕ್ಳು ಪೂರ ಮೊನದಾನಿ ಗೋ ಪೂಜೆ ದಾನಿ ಮಲ್ತೊಂದು ಇತ್ತೇರು. ಅಂಡ ಇತ್ತ ಹೆಚ್ಚಿನಕುಲು ಲಕ್ಷ್ಮೀ ಪೂಜೆ ದಾನಿ ಮಲ್ಪೇರು. ಆಯ್ತ ಉದ್ದೇಶ ಹಂಚಿನ ಪಂಡ ಈ ಅಮಾವಾಸ್ಯೆಗೆ ಲಕ್ಷ್ಮಿ ಒಲಿವೇರಂದು ಲೆಕ್ಕ. ದುಂಬುಡ್ದುಂಚಿಲ ಅಮಾವಾಸ್ಯೆ ದಾನಿ ಮಲ್ತಂಡ ಲಕ್ಷ್ಮೀ ಪೂಜೆ ಹಾಕೊಂಡು ಮೊನದಾನಿ ಪೂಜೆ ಮಲ್ತಂಡ ಅಂಗಡಿ ಪೂಜೆ ಅಂತ ಕನ್ಪೇರು. ಅವು ಮಲ್ಪುನ ಕ್ರಮ ಅಂಗಡಿನ ಸ್ವಚ್ಛ ಮಲ್ತದು ಪನ್ನಗ ಉರೆಸುದು ಬಲೆದೆತ್ತದು ಅಡಿತದು ಉರೆಸುದು ಎಂಚಿನ ಅಂಗಡಿ ಉಂಡು ತುಲೆ ಇತ್ತ ಪ್ರತಿ ಒಂಜಿ ಅಂಗಡಿ ಪೂಡು ಐಟ್ ಹೂವಾಂಡ ಅಂಗಡಿದ ಅವೇನು ಪೈಂಟ್ ಮಲ್ತದು ಕ್ಲೀನ್ ಮಲ್ತದ ಅದು ಅಡ್ತದು ಉರೆಸುದು ಪೈಂಟ್ ಮಲ್ತದು ಆಯ್ನ ಹಿಡ್ದು ಬೊಕ್ಕ ಅಕ್ಲನ ಸಾಮಗ್ರಿ ಪುಂಡು ಪನ್ನಗ ಈ ಬೇಲೆ ಮಲ್ಪುನ ಅಂಚಿನ ಐಕ್ ಎಣ್ಣೆ ಪೂಜೆನಕ್ಲು ಎಣ್ಣೆ ಪೂಜಿದು ದೀದು ಐಕ್ಲ ಪೂಜೆ ಮಲ್ಪೇರು ಹಣ್ಕಾಯಿ ಮಲ್ತದು ಅಂಚನೆ ದೇವರನ ಕೈತಲು ಒರಿಯರಿ ಒಂಜೊಂಜಿ ಪ್ಲೇಟ್ಡ್ ಒಂತೆ ದುಡ್ಡು ಅವು ಚಿಲ್ಲರೆ ಆದುಪ್ಪು ನೋಟ ಆದುಪ್ಪು ಉಂಡೊಂದು ಮಸ್ತ್ ಪೆಟ್ಟಿಗೆನೆ ಕನತ ದೀಪುಜೇರು ಒಂತೆ ದುಡ್ಡನ್ನು ದೀದು ಐಕ್ ಪೂಜೆ ಮಲ್ಪೇರು. ಅಂಚನೆ ಪಂಚಕಜ್ಜಾಯ ಲಾಡು ಎಂಚಿನ ಬೋಡು ಅಕ್ಲೆ ಅನುಕೂಲ ಇತ್ತಿನಂದೀದು ಪೂರ ಪೂಜೆ ಮಲ್ಪೇರು. ಭಟ್ರ ಬಾತದ್ಲ ಪೂಜೆ ಮಲ್ಪೇರು. ಹಿಜಿಡ ಅಕುಲ ಮಲ್ಪೊಲಿ ಗೊತ್ತುತ್ತನ್ನ ಅಕುಲ ಮಲ್ಪೊಲಿ ಅಲಂಕಾರ ಮಲ್ತದು ಬಣ್ಣ ಕಾಕಜಿ ಅವು ಒಂದು ಇಂಚಿನ ಬೋರ್ಡು ಅಕ್ಲೆಗೆ ಶೋಕ್ ತೋಜು ನಲ್ಕ ಲಕ್ಷ್ಮಿನ ಆಹ್ವಾನ ಮಲ್ಪರೆ ಅಕ್ಲೆಗೆ ಶೋಕ್ ತೋಜು ನಲ್ಕ ಪೊರ್ಲುಡು ಅಲಂಕಾರ ಮಲ್ತದು ಪೂ ಪಾಡ್ದು ಪೂಜೆ ಮಲ್ತದು ಆನೆ ಒಂಜಿ ದಿನ ಬಿಡ್ಪೇರು. ಅಮಾವಾಸ್ಯೆ ದಾನಿ ಮಲ್ತಂಡ ಮೊನದಾನಿ ಆಯ್ತು ಅಂಗಡಿಗಿಡು ಬೇರೆ ಮಲ್ಪಿನ ಕಡಿಮೆ ಮಾತೆರ್ಲ ಬಂದು ದೀಪೇರು. ಅಂಗಡಿ ಪೂಜೆ ಮಲ್ತಿನಕ್ಲ ಅಂಚೆನೆ ಆಯ್ತು ಮೊನದಾನಿ ಬಂದು ದೀಪೇರು. ಮಸ್ತ್ ವ್ಯಾಪಾರದಕ್ಲ ಅಂಡ ಆನಿ ಮಾತ್ರ ಬಂದು ರಾತ್ರಿ ಪೂಜೆ ಬಂದು ಮಲ್ತದು ಮೊನದಾನಿ ಓಪನ್ ಮಲ್ಪೇರು. ಅವು ಹೆಂಗೆ ಗೊತ್ತುಜ್ಜಿ ಅಂಡ ಲೆಕ್ಕ ಅಂಡ ಒಂಜಿ ದಿನ ಬಂದು ದೀವೋಡು ಒಂದು ಪಂಡದ ಲೆಕ್ಕ. ಒಂದು ಲಕ್ಷ್ಮೀ ಪೂಜೆದ ಒಂಜಿ ಕ್ರಮ ಮಲ್ಪುನ ವಾರೇತಿಡ್ಲ ಮಲ್ಪೊಲಿತೆ ವಾರೇತಿಡ್ ಮಲ್ಪೊಡು ಒಂದು ಕೇಂದರತೆ ವಾರೇತಿಡ್ಲ ಮಲ್ಪೊಲಿ ಒಂಜಿ ಕುರ್ಸುದೀದು ಬಾರೆ ಕಟ್ಟುದು ಅಂಚಿಂಚಿ ನಮ್ಮ ಸತ್ಯನಾರಾಯಣ ಪೂಜೆ ಮಲ್ಪತೆ ಅಂಚೆನೆ ಲಕ್ಷ್ಮಿನ ಫೋಟೋದಿದ್ಲ ಮಲ್ಪೊಲಿ ಅತ್ತ ಕಿಂಚಿತ್ ನಮ್ಮ ಡೈಲಿ ಒಂಜಿ ಸ್ಟ್ಯಾಂಡರ್ಡ್ ಒಂಜಿ ಪಟತ್ತನ್ನ ಐಕೆ ಪೂದಿದ್ದು ಐತೆ ಎದುರುಡಿ ಪಣ್ಣಲ್ಕ ಒಂತೆ ಕಾಸುದೀದ ಅತ್ತಂಡ ಅಲಂಕಾರ ಮಲ್ತದು ವಾ ರೀತಿ ಮಲ್ಪೋರ ಅಂಚಲ ಮಲ್ಪೊಲಿ ಎಂಚ ಮಲ್ತಂಡಲ ಭಕ್ತಿಯ ಪೂಜೆನೆ ಅಕ್ಲ ಅನುಕೂಲ ತಕ್ಕ ಮಲ್ಪುನು. ಸಿಂಪಲ್ ಆದ್ಲ ಮಲ್ಪೊಲಿ ಅನುಕೂಲಡ್ಲ ಮಲ್ಪೊಲಿ ಎಂಚಲ ಮಲ್ಪೊಲಿ ನಮ್ಮ ಒಂಜಿ ಇಷ್ಟಾನು ಪ್ರಕಾರ. ಒಂದು ಲಕ್ಷ್ಮೀ ಪೂಜೆದ ಕ್ರಮ ಹೆಂಗೆ ಗೊತ್ತುತ್ತಿ ಮಟ್ಟಡು ನೆಟ್ಟದಾಲ ಹೆಚ್ಚು ಕಡಿಮೆ ಅವು ಹೆಂಗೆ ಗೊತ್ತುಜ್ಜಿ ಯಾನು ಹೆಂಗೆ ಗೊತ್ತುತ್ತಿ ನಾತೇನು ಪಣೀನಿ
ಅಂಚ ಬೊಕ್ಕ ಹೆಂಚಾಪುಂಡು ಎನ್ನ ವೀಡಿಯೋ ಇಷ್ಟ ಆಪುಂಡು ನಿಕ್ಲೆಗ್ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಏರು ವಿಜಯ ಲಾಕ್ಸ್ಗೆ ಸಬ್ಸ್ಕ್ರೈಬ್ ಮಲ್ದು ಜರ ಅಕ್ಕಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬೊಕ್ಕ ಹೆಚ್ಚೆಚ್ಚು ಶೇರ್ ಮಲ್ಪ್ಲೆ ಮಾತೆರೆಗ್ಲ ಬೊಕ್ಕದಾದ ಗೊತ್ತುಂಡೆ ಈ ಕ್ಯಾಶ್ ಬಾಕ್ಸ್ ಉಂಡತೆ ಕ್ಯಾಶ್ ಬಾಕ್ಸ್ಲ ನಮ್ಮ ಪೂಜೆ ಮಲ್ಪೊಡು ಅವೆಲ್ಲ ಪೊರ್ಲು ಫಸ್ಟ್ ಕ್ಲೀನ್ ಮಲ್ತದಿ ಒಂದು ಐಟ್ ದೊಡ್ಡದು ಬೊಕ್ಕ ಐಟೆ ಒಂದು ನಮ್ಮ ಮಾತ ಅಚ್ಚುಕಟ್ಟದ್ದು ಐಕ್ ಪೂಜೆ ಮಲ್ಪೊಡು ಅವು ನಮ್ಮ ದಿನೋಲ ಲಕ್ಷ್ಮೀನ ಲೆಪ್ಪು ಅಂಚಿನೊಂದು ಜಾಗತ್ತೆ ಅಂಚಾದ ನಮ್ಮ ಐಕ್ಲ ಪೂಜೆ ಮಲ್ಪೊಡು ಅವು ಅಂಚನ ನಮ್ಮ ಇನ್ನಿತ ವೀಡಿಯೋನ ಮುಗಿಪ್ಪಗನೆ ಎಲ್ಲ ತಿಕ್ಕು ಎಡ್ಡೆ ವಿಡಿಯೋಡು ಎನ್ನ ಕತೆ ನಿಖಲ್ನ ಜೊತೆ ಎಲ್ಲ ಬರ್ಪ ಎಡ್ಡೆ ವಿಡಿಯೋಡು ಬಾಯ್.